ಮಕ್ಕರೇ ಮಕ್ಕರೇ ಹೆಚ್ಚಿನ ಕಾಮಿಡಿ ಮಾರೆ. ಹಲೋ ನಮಸ್ಕಾರ, ಯಾನ್ ನಿಕಲ ಮೋಕೆದ ಈ ಕಾರ್ಯಕ್ರಮದ ಆಸ್ತಿ ಎನ್ನ ಪುದರ್ ಮಾಸ್ತಿ. ಈ ಕಾರ್ಯಕ್ರಮ ನಿಕಲು ತೂವಡು ನಾನಲ ಜಾಸ್ತಿ ಜಾಸ್ತಿ ನಿಕುಲು ಏನು ದುಪ್ಪರ್ ಮೇನ ಪುದರ್ ದಾದ ಮಾಸ್ತಿ ಅಂದ್ ಎನ್ನ ಪುದರ್ಲ ವಿಚಿತ್ರ ಯಾನ್ ಮನ್ಪುಡ ಈ ಕಾರ್ಯಕ್ರಮಲ ವಿಚಿತ್ರ ವಿಚಿತ್ರ ವಿಚಿತ್ರ. ಇತ ನಿಕುಲು ಬೇತ ಕಾರ್ಯಕ್ರಮ ತೂದುಪ್ಪರ್, ಬಿಗ್ ಬಾಸ್, ಆ ಬಾಸ್, ಸ್ಮಾಲ್ ಬಾಸ್, ಈ ಬಾಸ್, ಡಿ I D, ಆ I D, ಈ I D, voter I D ಆಂಡ ಈ ಕಾರ್ಯಕ್ರಮನೇ ಬೇತೆ. ಈ ಕಾರ್ಯಕ್ರಮದ ಪುದರ್ 16 ಡೇಸ್ ವಿತ್ ಪ್ರೇತ. ಪಂಡ 15 ದಿನ ಪ್ರೇತದಿಲ್ಲಡು ಕುಲ್ಲೋಡು ಅಂಚಿತ್ತಿನಲ್ಪ. ಇನಿ 27 ಜನ ಎಂಗಳೊಟ್ಟಿಗೆ ಸ್ಟಾರ್ಟಿಂಗ್ ಹಿಡಿತೇನೆ. ಸೋತುದು ಸುಣ್ಣಾದು ಇತ್ತ ಮೂಜಿ ಜನ ಖಾಲಿ ಎಂಗಳೊಟ್ಟಿಗೆ ಮೂಜಿ ಜನ ಒರಿದೆ. ಈ ಮೂಜಿ ಜನ ವಿನ್ ಆಯ್ನಾಗ 7 ಬಚ್ಚಿರೆ, ಒಂಜಿ ಬಜ್ಜೈ, ಅಂಚನೆ 17,000 ರೂಪಾಯಿ ಕ್ಯಾಶ್. ಅಂಚನೆ ಈ ಗೇಮ್ ಒಂಜಿ ವಿನ್ನಾರ ಬಾರಿ ಬಂಗೊಂಡು ದಯಪಂಡ ಮೂಜಿ ಜನ ನಿರಂತರವಾದ ರಾತ್ರ ಪಗೆಲು 15 ದಿನ ಪ್ರೇತದಿಲ್ಲಡು ಕುಲ್ಲೋಡು. ಆವು ಈ ಮೂಜಿ ಜನ ಏರ್ ಮೂಜಿ ಜನ ನಮ್ಮೊಟ್ಟಿಗೆ ಉಲ್ಲೇರು. ಯಾನ್ ಅಕ್ಲೇನ್ ಈ ಒಂಜಿ ಕಾರ್ಯಕ್ರಮಗೂ ಸ್ವಾಗತ ಮಂದೊಂದುಲ್ಲ. ಸುರುಕಾದ್ ಆ ನಮ್ಮೊಟ್ಟಿಗೆ ಎಲ್ಲೇರು ಆ ಮೂಜಿ ಜನತ ಓರಿ ಸೀನನ್ನೆ. ಮೆರ್ನ ಪುದರೆ ವಿಚಿತ್ರ, ಕಾಯಿ ಕಜಿಪು ಸೀನನ್ನೆ. ಸೀನಣ್ಣ ನಮಸ್ಕಾರ. ಎಂಚ ಈ ಕಾರ್ಯಕ್ರಮಕ್ಕೆ 14 ದಿನ ಆ ಒಂಜಿ ಪ್ರೇತದ ಇಲ್ಲ ರೆಡಿ ಆದ ಬೈದಾರೆ? ರೆಡಿ ರೆಡಿ ಆದ್ ಮಾತ ಓಕೆ. ನಿಖಿಲ ದೈವ ದೇವರೇ ಪೂರ ಪರಕೆ ಪೂರ ಬಂದ್ ಬೈದಾರೆ. ಪಂತೆ ಪಂತೆರ್ನ. ಓಕೆ ಸರಿ. ಇತ್ತ ಈ ಸೀನಣ್ಣ ಬಾರಿ ಶೋಕ ಕ್ಯೂಟ್ ಪುದರ್ ಇರ್ನ. ಅಂದ್. ಇತ್ತ ಸೀನಣ್ಣ ನೆದುರು ಕಾಯಿ ಕಜಿಪು ದಾದಿದ್ದೀನಿ. ಅವು ಪಿರೌಟಿ ಕಾರ್ಯ ಆಪ್ಜತೆ ಅಂಚೆ ಎದುರು ತಿಕ್ಕಾದಿನಿ. ಅಂಚ ಇರೋತಿ ಕಣ ತೂಪಿನ ತೂಪಿನಗ್ಲೆ ಎಡ್ಡೆ ಹಾಕಿದ್ರೆ ಎದುರು ತಿಕ್ಕ. ಎದುರು ತಿಕ್ಕಾದಿನಿ. ಎಡ್ಡೆ ವಿಷಯ. ಓಕೆ ಸೀನಣ್ಣ, ಹಾ. ಯಾನ್ ಇರ್ನ ಬಯೋಡಾಟಾ ಓದುನಾಗ ಐಟ್ ಕೆಲ ವಿಷಯ ಅತಿಯ. ಇತ ಎಂಚ ಬಂಡ ಇರ್ನ ಒಂಜಿ ಕೃಷಿಕೇರ್. ಅಂದ್. ಆ ಕೃಷಿಕ ಭಯಂಕರ ಆವಿಷ್ಕಾರ ಬರು ಪೂರ ಮಂದಾರ. ಅಂದ್ ಅಂದ್. ಎಂಚ ಬಂಡ ನಮ್ನೆ ನಮ್ನೆ ಕೃಷಿ ಮಂತದ್ದು, ನಮ್ನೆ ನಮ್ಮ ಬೇಸಾಯ ಮಂತದ್ದು, ವ್ಯವಸಾಯ ಮಂತದ್ದು. ನೀ ಜನಕುಲ ಬಾಯಿ ಪೂರ ಇನ್ನನೇ ಕುದರ ಆತು. ಯಾನು ಕೃಷಿಟ್ ಭಯಂಕರ ಕ್ರಾಂತಿ ಮಾಡ್ತದೆ ಅನ್ನ. ಅಂದ್ ಅಂದ್ ಹೌದು. ಎನ್ನ ಎಂದು ಡೆನ್ನಿಸ್ ಬುಕ್ ಕುಡುಮ ತಬ್ಬಿದ್ದೀನಿ ಅನ್ನ. ಅವು ದಾಖಲೆದ. ಓ ಅವು ಡೆನ್ನಿಸ್ ಅತ್ತು. ಬೊಕ? ಅವು ಗಿನ್ನಿಸ್ ರೆಕಾರ್ಡ್. ಇರ್ನ ಸಾಧನೆ ಇದು ನಾಲ್ ಒಂಜಿ ಪೂರ ಇಡೀ ವರ್ಲ್ಡ್ ಚೋಸ್ ಒಂಚಿನ ಒಂಜಿ ವಿಷಯ. ಅಂದ್. ಓಕೆ ಗಿನ್ನಿಸ್ ದಾಖಲೆ. ಅಂದ ಎನ್ನ ಎನ್ನ ಕೃಷಿ ಫಂಡ ಭಯಂಕರ ವಿಶೇಷ ವಿಶೇಷ ಫಂಡ ದಾದ ಪಂಡದ ನಾನು ಎಂಚಿನ ಬಿತ್ತು ಪಾಡದಾಂಡಲ ಉಲ್ಟಾ. ಅದೇ. ಹಾ. ಅಂಚಿನ ಒಂಜಿ ಆವಿಷ್ಕಾರ. ಆ, ಆವಿಷ್ಕಾರ. ಇರೇದು ಮಾತ್ರ ಅದೇ. ಏನರ್ದು ಏನರ್ದು ಮಾತ್ರ. ಸರಿ, ತುಳುನಾಡಿನಲ್ಲಿ ಬಾರಿ ಹೆಮ್ಮೆದ ವಿಷಯ. ಆ, ಆ. ಇತ್ತ ಈರು ಆವಿಷ್ಕಾರ ಮಂತಿನ ದಾದ ಒಂದು ದಾದ ಬಾರಿ ಡಲ್ಲುಳ್ಳಾರಿ ಒಂಜಿ ದಾದನ ಪೋಡಿಗೆ ಉಂಡು. పొడిಗೆ ಮಣ್ಣ ಬುಡ್ ಜೋಕ್ಲೇನ್ ಮತ್ತೆ ಬುಡ್ದು ಬೈದಿನ ತಾನು ಅಂಚ. ಬೊಡೆ ಜೋಕ್ಲೆ ನೀಡಕಂತ ನೀರು ಮೂಲ ಸಂಸಾರ ಮನ್ಪುರ ಒಂದು ಗೊತ್ತಿತ್ತು. ಐಕೆ ಇಂಕುಲು ಇಲ್ಲಡ್ಕುಲ್ಲ. ಅಂಚ ಅಲ್ಲಿ ಏನು ಸುಮತಿ ಏನ ಬುಡಿದು ಸುಮತಿ ನೆನ್ನು ನೆಂಗೆ. ಆಂಡ್ ಸುಮತಿ ಇಪ್ಪಡ ಅರಿಗೆ ಅವಳು ಮತಿ ಉಂಡತಿ. ಉಂಡು, ಉಂಡು, ಉಂಡು. ಉಪ್ಪಾಡು ಇತ್ತ ಬೊಡೆ ಜೋಕ್ಲ ವಿಷಯ ಬೊಡ್ಚಿ. ಆ. ಈ ರೀತಿ ಮೂಲ ಈರೊಂಜಿ ತರಕಾರಿ ಕಾಯಿ ಕಾಜಿ ಪುಸೀನ ಫ್ರೆಶ್ ಉಪ್ಪೋಡು. ಅಂದ್ ಯಾನ್ ತರಕಾರಿ ಇನ್ ಸುತ್ತವಾರ ಅಂಚ ತರಕಾರಿ ಅನ್ನ. ಯಾನ್ ಪ್ಯೂರ್ ನಾನ್ ವೆಜ್. ಆ ಕಪ್ಪು ಮಡಂಜಿಂದ ಆಯ ಮಾರಿ ಇಡೆಲ್ಲ ತೊಯ್ದಾರಿ. ಅಣ್ಣ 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 ಸೈಲೆನ್ಸ್. ಉಂತಲಿ ಇದೇ ಕಪ್ಪು ಮಡಂಜಿನ ಫ್ರೈ ಮತ್ತು ರೋಸ್ಟ್ ಒಂದು ತಿನ್ನಾಗ ಆ ಒಂದು ತಿಂದು ಖುಷಿ ಆಗ್ಬಿಡತ್ತೆ ಇದಕ್ಕೆ. ನದ ಮಾತ ಮಾರ. ಅಪ್ಪಗ ನನ್ನ ಜೀರಿಗೆ ಕಸಾಯ ಪರ್ಲಿ. ಜೀರಿಗೆ ಕಸಾಯ ಬೊಕ್ಕ ಪರ್ಕ ಈ ರೀತಿ ಮನ್ಪೆನಗಳು ಯಾನ್ ಸೀನ ಪಾತಿ. ಬೊಕ್ಕ ಆರ್ ಜನ ಸರಿ, ಇನ್ನು ಆವಿಷ್ಕಾರದ ಬಗ್ಗೆ ನಾಲ್ಕು ಜನ ಗೊತ್ತು. ಆವಿಷ್ಕಾರ ಪಣದಾದ ಗೊತ್ತಿನ ನಂಜೆ ರಡ್ಡು ಸಾರಾಣ ಇಸುವೀಡು ಯಾನ್. ಚಿನೇ ಮೇನ್ ಇಚಂತ ಏತ ಬರ್ತು ಮಾರಾಯ. ಈರ್ ಪಾತೆರ ಬಲ್ಲಿ ದಯಪಂಡ ತುಲೆ. ಇತ್ತೆ ಆರು ಪಾತೆರ್ನಾಗ ಈರ್ ಪಾತೆರ್ನ ಅರೆ ಡಿಸ್ಟರ್ಬ್ ಆಗ. ಬೊಕ್ಕ ಈರ್ ಪಾತೆರ್ನಾಗ ಆರು ಪಾತೆರ್ನ ಅವು ಇರೇ ಡಿಸ್ಟರ್ಬ್ ಆಗ. ಪದೇ ಪುದೀಪು ಜಯನ ಏರೇ ಮಿ ಪದೇರ್ನ ಇಂಕ್. ಸೀನ ನೀರ್ ಬಲ್ಲ. ಅಣ್ಣ ಎನ್ನದ ಅದು ಗೊತ್ತ ಈ ರಡ್ಡು ಸಾರಾಣ ಇಸುವೀಡು ಯಾನ್ ಬೆಂದಿರ್ದ ನೀರ್ ಪೋಪುನಲ್ಪ. ಬೆಂದಿರ್ದ ನೀರ್ ಆ ಗೊತ್ತು. ಬೆಂದಿರದ ನೀರ್ ಪೋಪುನಲ್ಪ ಪೀರದ ಬಿತ್ತು ಪಾಡ್ದಿನಿ ನಾನು ಪೀರದ. ಅಂದ್ ಗೊತ್ತ ಗೊತ್ತ ಗೊತ್ತ. ಒಂಜಿ ವಾರ ಕರಿನೆ ತಟ್ಟು ಪೀರೆಜ್ಜತಿ ಇತ್ತಿತ್ತು ಮಲ್ಲ ಬಚ್ಚಂಕಾಯಿಲ ತೈಟ್. ಬೀರದ ಬಿತ್ತು ಬಾರ್ದು ಬಚ್ಚಂಗ. ಅವು ಎಲ್ಲ ವಿಶೇಷ. ವಿಸ್ಮಯ. ಯಾನ್ ಇಂಚಿನ ಬಿತ್ಪಾಡಿ ಉಲ್ಟಾ ಹಾಕುನಿ ಎಂಕಲ್ಲ ಇಲ್ಲ ಕೆದು. ಕೆದು ತಲ್ಪ ಒಂಜಿ ಕಿದೆ ಉಂಟು. ಕಿದೆ ಎಡ್ಡೆ ವಿಷಯ. ಕಿದೆಟ್ಟು ಯಾನ್ ತುರೆತ ತುರೆತ ಬಿತ್ತು ಪಾಡ್ದಿನಿ ನಾನು. ತುರೆತಾನೆ. ಆ, ಆ. ಒಂಜಿ ನಾಲ್ ಐನ್ ದಿನ ಕಾಯ್ದು ತೂಪೆ ಅನ್ನರೆ. ತುರೆಜ್ಜಿ. ತುರೆಜ್ಜಿ ಈತೀತು ಮಲ್ಲ. ಎಂಜಿನ ಕರ್ಕೊಂಬಿಡ. ಓ ఆయన ಸಾಗು. ಈರ್ನ ಸಾಗುದ ಅದೇ ಮಶ್ರೂಮ್ ಚಿಲ್ಲಿ ಮನ್ಪುಣಿ ಈರ್ನೆಕ್ಲ ಕರ್ಕೊಂಬಿಡನೆ ಅವೇ. ನಿಕ್ಕು ನ್ಯಾಚುರಲ್ ಮನ್ಪರು ಆರ್ ಪಾತೆರ ಉಂದುಲೆ ತಾರ್. ಪಾತೆರ. ಅಂಚ ಎಂಚಿನ ಪಾಡ್ನ ಬಿತ್ತು ಪಾಡ್ನ ಉಲ್ಟಾ ನನ್ನ. ಅಂಚಿನ ಒಂಜಿ ಆವಿಷ್ಕಾರ. ಒಡ್ಡೆ ಮುಟ್ಟ ಪಣ್ಣ ದೊತ್ತು ವಿಶೇಷ. ಎನ್ನ ಇಲ್ಲಿ ಬೀಸು ರೋಡ್ ಅತೆ, ಎನ್ನ ಇಲ್ಲಿ ಬೀಸು ರೋಡ್. ಸರಿ. ಬೀಸು ರೋಡ್ ಯಾನು ಮನೋಲ್ದ ಊರು ನಡ್ತೀನಿ ನಾನು. ಬೀಸು ಹೊಡಿತೀರಿ, ಮನೋಲ್ದ ಊರು ನಡ್ತೀನಿ. ಆ ಮನೋಲ್ದ ಊರು ಒಡೆ ಹೋದ ಎತ್ತದಿನಿ ಗೊತ್ತುಂಡೆ? ಒಡೆ. ಸೀದಾ ಮಡಿಕೇರಿ ಹೋದ ಎತ್ತದಿನಿ ಅತಿ. ಮನೋಲಿದ ಊರು ಮಡಿಕೇರಿದ. ಕುಲ್ಲಿ ಆಯ್ನ ಬೀಸ್ ರೋಡ್ ಬಾರ್ದಿನ ಬೂರು ಒಳ್ಳೆ ಮಡಿಕೇರಿ. ಅಂದು ಮಡಿಕೇರಿ. ಏರ ನಮ್ಮೆ ಕೊಣಪಿನ. ಅಮ್ಮೆ ಎನ್ನಮ್ಮೆ ಅತ್ತು ಅವು ಅಮ್ಮಿದ ಅಮ್ಮೆ ಕೊನೋತೀನಿ. ಪಿಕಪ್ the ಡ್ರೈವರೇ ಆಯ್ ಹೋಯ್ತೊಂದು ಗೊತ್ತೀನಿ ಸಕಲ ಸಕಲೇಶ್ಪುರ ಹೋಗಿ. ಓ, ಬೂರು ಪೋತಿನ ಆ, ಆ. ಗಾಡಿ ಕೊಂತೀನಿ. ಅವಳಿತ್ತ ಮನೋಲಿ ಯಾವ್ದು ಇಜ್ಜಿ. ಬೊಕ್ಕ? ಅವಳು ಮುಸುಮಿ ಯಾವ್ದುಂಡಿಗೆ. ಇನ್ನೊಂದು ಭಯಂಕರ ಮನೋಲಿದ ಬೂರುಡು ಮುಸುಮಿ ಯಾವ್ದು? ಅಂತಣ್ಣ ಯಾರು ಎಂಚಿನ ಬಿತ್ತು ಪಾಡ್ನಲ್ಲ ವಿಶೇಷ ಅಣ್ಣ. ಹೌದು, ಎಡ್ಡೆ ವಿಷಯ. ಒಂಜಿ ನಿಮಿಷ, ಎನ್ನ ಬೊಡಿದಿನ ಕಾಲನ್ನ. ಗೊತ್ತಾಂಡು ಮಾರ ಎಂಚಿನಂದು. ಆ, ಹಲೋ ಸುಮತಿ, ಅಂದ್ ಮೂಲಲ್ಲ ಪೊಗ್ಗುದ ಯಾನು ಅಂದ ಅಂದ್ 14 ದಿನ ದಾದಾ ಅಂದ. ಸರಿ, ಬೆಟ್ಟಿಯ. ಕ್ಯಾನ್ಸಲ್ ಅಂದಿ. ಅತ್ ಅತ್ ಯಾನು ಇಡೆ ಬರ್ಪು ನೆಡ್ದುಂಬು ಯಾನು ಎಂಕಲ ಕಂಡಾಡು. ಅಂದ್. ಒಂಜಿ ಪುಂಡಿ ಒಂದು ಕುಡು ಬಾರ್ದು ಬತ್ತಿತ್ತೆ. ಹಾ, ಹಾ, ಹಾ. ಇತ್ತ ಕುಡು ಇಜ್ಜಲ್ಪ. ಬೊಕ್ಕ? ತರ್ಬುತ ಅವನುಂಡಿಗೆ ಸಾಯ್ಬೇರ್ ನಾಕು ರಿಕ್ಷಾ ಬತ್ತೊಂದು ಮಾತ ಬೈದೇರಿಗೆ, ಸೈಕಲ್ ಮಾತ ಬತ್ತೊಂದು ಬೈದೇರಿಗೆ ಮೀನ್ ವಿಸ್ಮಯ ವಿಸ್ಮಯ, ಒಂಜಿ ಪುಂಡಿ ಕುಡುಪಾರ್ದು ತರಬುತ ಆಯ್ತಿನ. ಅಕಲ ಒಂಜಿ ಬೂತಾಯನ ಅಕ್ಕಿ ಕೊಟ್ಕೋನು. ಎಂಕ್ ಡೌಟ್ ಇತ್ತೆ, ದಕ್ಕೆ ಶಿಫ್ಟ್ ಆಪ್ ನಂದ. ಯಾನ್ ಪೋಡನೆ ಯಾನ್ ಪೋಯ್ದಿರುವೆ. ಇದೆ ಇದೆ ದಾದ ಬನ್ನಿ. 14 ದಿನ ಅವಳು ಕುಲ್ಲೇರಜ್ಜ, ಅವಳು ಇರು ಬಡಿದಿನ ಕುಲ್ಲವರ. 14 ದಿನ ಕುಲ್ಲೇರ ಬತ್ತಿ ಬೊಕ್ಕ ಮುಲ್ಪರ್ದು ಪೋಯರಜ್ಜ, ಅಗ್ರಿಮೆಂಟ್ ಸೈನ್ ಮಾಡ್ತಾರೆ. ಇಂದು ಇದು ಇನ್ನು ಇಂದು ಗೆಂದನ ನಾಂಡ ಏತ್? ಎಂದಿನ ಏಳು ಬಚ್ಚಿರೆ ಒಂಜಿ ಬಜ್ಜೈ ಬೊಕ್ಕ 7,000 ರೂಪಾಯಿ. ಏಳು ಸಾರನ? ಅಂದ್. ಎಂಕಲ್ಪ ಬೂತಾಯೇ ಮಾರ್ದಲೆತ್ತ. ನಮ್ಮೆ ನಾಯಿ ನಮ್ಮೆ ನಾಯಿ ಆ ಜನ ಇಂಜ ಪೋ ಪಿತ್ತು ಬಾಂಡಲ ಬೇತಾಪುಂಗೆತ್ತ ಎನ್ನ ಕಿಸೆಟ್ ಕುತ್ತಿ ಬೀಡುಂಡು ತೀರ್ನಾಕ್ ಸಿಗರೇಟ್ ಮನ್ ಬರದಿಲ್ಲ ಕೇನ್ಮೆ ನಾಯಿ. ಆಪುಂಡವು. ಬೀಡಿಡು ಬಿತ್ತುಂಡನ್ನ ಬಿತ್ತಿತ್ರೇನ ಮಾತ್ರ. ಬೀಡಿಡು ಪುಗೆರೆಜ್ಜ it ಮನ್ ಪಾಡಿಯಾ ಪಣ್ಮೆ ನಾಯಿ ಪಣ್ಮೆ. ಆಂಡ ಆಂಡ್ ಸೀನಣ್ಣ ಬಡಿದಿ ಗೊಂಜಿ ಕಾಲ್ ಮಂತ್ ಬಲ್ಲೆ, 14 ದಿನದ ಬೊಕ್ಕನೆ ಬರ್ರ ಬರ್ಪೆ ಬಲ್ಲೆ. ಸುಮತಿ, ಜಾಗ್ರತೆ ಸುಮತಿ, ಭೂತಾಯಿನ ಮಾರು ಭೂತಾಯಿನ ಮಾರು ಅವ ഞാൻ ಬರ್ಪೆ 15 ದಿನ ಬರ್ಪೆ ಅವ ಅವ ಲೆತ್ತೊಂದಿಲ್ಲ ഞാൻ പോയിದ್ರೋಡ. ಲೆಪ್ಪು ನೆಡ್ದಂಕ ಇಡೀ ಮೀನನೇ ವಾರನ ಕೇನೊಂದುಂಡತಿ ಇಟ್ಟು ಆಂಡ್ ಸೀನಣ್ಣ ಇರ್ ಕುಲ್ಲೆ, 14 ದಿನದ ಬೊಕ್ಕ ಆರು ಉಲೈ ಲೆಪ್ಪೆರಿ ನೀರು ಕುಲ್ಲೆ. ಓಕೆ, ಏರ್ಮೆ ನಾಯಿ ಕುಟ್ಟಿನಿ ಏರ್ಮೆ ನಾಯಿ ಕುಟ್ಟಿನಿ. ಕುಟ್ಟಿನ ಮೆಂತಿನ ಮೆಂತಿನ. ಮೆಂತಿನ ತಾಕಿನಿ. ಆತಾತ ಮೆಂತಿನ ಅವು ಮೆಂತಿನಿ ಇರ್ ನಿದ್ದೆ ಹಿಡಿತಾರತೆ ಅಂಚ ಬಸ್ಕಣ್ಣ. ಹಾ ಪಣೆ. ನಮಸ್ಕಾರ. ನಮಸ್ಕಾರ. ಇತ್ತ ಸೀನಣ್ಣನ ವಿಷಯ ಮುಗಿನಿ. ಹಾ, ಆಯ್ನ ಮುಗಿನ ನಾಯಿನ? ಮುಗಿನಿ, ಅಂಚ ಪಾತ್ರೆ ಬಲ್ಲಿ ನಾಲ್ಕು ಜನ ತೂಪಿನ ಪ್ರೋಗ್ರಾಮ್. ಹಾ ಪಣೆ. ಭಾಸ್ಕರಣ್ಣ ಇನ್ನ ಬಯೋಡಾಟ ತೂನಾಗ ಹಾ. ಎಂಕ ಆ ಬಯೋಡಾಟದ ಎದುರುಡು ಬೆಚ್ಚ ಭಾಸ್ಕರಣ್ಣೆ ಬಂದುಂಟು ಒಂದು ದಾದ ಒಂದು ಬೆಚ್ಚ ದಾದ ಭಾಸ್ಕರಣ್ಣ. ಅಂಚ ಕೇನ್ ನಾಯಿ. ಮಾತಿಲ್ಲ ನಾಯನ. ಯಾನ್ ನನ್ನ ಇದೆ ಮುರ್ತದ ಬಣ್ಣ ಕೊಡ್ತಾ ಬೋಪೆ ನಂದು. ಪೋಡ್ಯಾನ್ ಪೋಡ್ಯಾನ್. ಕುಲ್ಲೆ ಭಾಸ್ಕರಣ್ಣ ಇತ್ತ ಯಾನ್ ಕೇಂಡ ಬೆಚ್ಚದಾಗಿ ಇರ್ನ ಪುದಾರ್ದ ಎದುರು ಬೆಚ್ಚದಾಗಿ. ಯಾನುಂಡತ್ತ ಸುರು ಐಸ್ ಕ್ರೀಮ್ the factory ಇಡಿತ್ತೆ. ಓ. ಅಲ್ಪ ಏನ್ ಚೌಲ್ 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 ಚೌಲಿ. ಓ, ಔಟ್ ಚೌಲಿ ಅಂತೆ ಚೌಲಿ. ಮಾತೇರ್ಲ ಚೌಲಿ ಭಾಸ್ಕರ್ ಚೌಲಿ ಭಾಸ್ಕರ್ ಲೆಪ್ಪರ ಸುರು ಮಂದಿರ್ ಐದಕ್ಕ ಅಲಕ್ಕ ಐಸ್ ಕ್ರೀಮ್ ನೀರಾಂಡ್ ಫ್ಯಾಕ್ಟ್ರಿ ಬಂದ್ ಮಾರ. ಓ, ಫ್ಯಾಕ್ಟ್ರಿ ಲಾಸ್. ಸೀದಾ ಹೋಟೆಲ್ ಬೇಲೆ ಸೇರಿ. ಹೋಟೆಲ್ ಬೆಲೆ. ಅವಳು ತಂದೂರ್ ರೊಟ್ಟಿ ಮನ್ಪರೆ ಮಾರ. ಅತ್ತಿ ಇತ್ತೆ ತಂದೂರ್ ರೊಟ್ಟಿ ಮನ್ಪುನಿಕ್ಲ ಅವಳು ಇರ್ನ ಪಿದ ಪುದಾರ್ದ ಎದುರು ಬೆಚ್ಚ ಉಪ್ಪುನಿಕ್ಲ ದಾದೆ ಸಮ್ಮ. ಅವಳು ದಿಕ್ಕದ ಬರಿಟ ತೊಪ್ಪುನು ಬೆಚ್ಚ ಬೆಚ್ಚಟ ಅಂಚ ಮಾತ ಬೆಚ್ಚ ಭಾಸ್ಕರ್ ಬೆಚ್ಚ ಭಾಸ್ಕರ್ ಲೆಪ್ಪರ ಸುರು ಮಂದಿರ್. ಓ. ಐದು ಒಕ್ಕ ಬೆಚ್ಚ ಭಾಸ್ಕರ್. ಓ, ಅಂಚ ದಿಕ್ಕೇಲ್ದ ಬರಟು ಉಂತಿನಟ್ಟು ಬೆಚ್ಚ ಪುಚಾರ. ಅತ್ತಿಯ. ಮಗ ತಗೋರ ಮಗ. ಆ ಪೊಲೀಸ್ ತಕ ಬೇಲಿ ಬತ್ತನಾಗ ಬೇಲಿದ. ಓ, ಬೇಲಿದ ವಯರ್ ಆಗಿದ್ದೀನಿ ಮಸ್ತ್. ಹಾ. ಆದರೆ ಗಾಯ ನುಂಗ ಜಾರಿ. ಇಂಜ ನುಂಗಾರ ದ್ರಾಕ್ಷಿ they ಬಸ್ಕಣ. ಹಾ. ಮದ್ವೆ ಆಯ್ತು? ಇಜ್ಜಿ. ಮದ್ವೆ ಆತಿಜ ಅತ್ತಿ? ಹಾ. ಮಗನ ರಡ್ಡು ಜೋಕುಳು ಬಂದು ಬರೀತು ಮಾರೆ. ಅಂದ್ಮೆ ನಾಯಿ ಹೆಡ್ ಆಫೀಸ್ ಇಜ್ಜಿ, ಬ್ರಾಂಚ ಸುಮಾರು. ಈ ರಾರ್ ಊಟುಡುಲ್ಲ ಅತಿ ಇತ್ತೆ ಜೋಕುಲಾರ ಈರ್ ಪನ್ಪಿನ ಮದ್ಮೆನೆ ಅವಳು ಬಂದಾಲೆ. ಏರ್ಲ ಬಂತೇರ? ಅವ್ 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 ಈ ಇಟ್ಟ ಬೊಕ್ಕ ಬಾತಿರ್ಗ ಇತ್ತ ಕುಡಂಜನ ನಮ್ಮ ಬಾತಿರ. ಅತ್ತ ಮೇ ಬೊಕ್ಕ ಬಾತೇರ್ ನಾನು ನೀದೇ ಇಲ್ಲ. ಅವಿ ಇರಲಿ ಬೊಕ್ಕ ಪಾತಿರ್ಗೆ ಕಾರ್ಯಕ್ರಮ ತಿತ್ತ ಆ ಪೊಂಜು ಉಲ್ತ ಬೈತ್ ನನ್ನ ಪಾತಿರ ಚಾ. ಆ ಪೊಂಜೋ ಏನ? ಎಕ್ಕಡ ಪಂತೇರೆ ಎಂಬ ಯಾನ್ ಅವೇನು ಪಂಪಿ. ಓಕೆ, ಆವ್ ಇತ್ತ ನಮಗೆ ತುಳುನಾಡು ಒಂಜಿ ಹೆಮ್ಮೆದ ವಿಷಯ ದಾದ ಪಂಡ ನಮ್ಮ ಆಣ್ ಆಂಜೋಲನಕಲ ಒಟ್ಟಿಗೆ ಒಂಜಿ ಪೊಣ್ಣು ಪೊಂಜೋಲು. ಮೆರ್ನ ಊರು ಅಸ್ಸಾಂ, ಆಂಡ ಕುಡ್ಲ ಗೆಂಚ ಬತ್ತಿರುವಂತ ತೂಪಿನಗಳು ಡೌಟು. ಇತ್ತೆ ಅಸ್ಸಾಂ ದಾರು ಮೆರ್ನ ಪುದಾರು ಅಂಜನ ಆಪುಂಡುಗೆ, ಅಂಜನ ಆಪುಂಡುಗೆ. ಏನ್ ಚಾಪುಣ್ಗೇನ? ಆಪುಂಡ ನಿಕ್ಲೆಕೇನು ಅನ್ನ ಸರ್ನೇಮಿಯ ಆಪುಂಡಿ. ಮೇಡಮ್, ನಮಸ್ಕಾರ. ನಮಸ್ಕಾರ. ಒಂಜಿ ಅಸ್ಸಾಂದ ಪೊಂಜು ಕುಡ್ಲಾಗ ಬತ್ತದು ಈ ರೀತಿ ಒಂಜಿ ಸಾಧನೆ ಮನ್ಪಡಂಡ, ಈರು ಅಸ್ಸಾಂ ಉಡಿತ್ತ ಇಂಜಿನ ಮಂತೊಂದುಲ್ಲಾರ? ಯಾನುನ್ನತಿ ಅಸ್ಸಾಂಡ್ ಫಸ್ಟ್ ಬ್ಲುಟ್ ಹೊಡಿತ್ತೇನೆ, ಬ್ಲುಟ್ ಡ್ಯಾನ್ಸರ್ ಆದಿತ್ತೇನೆ. ಅಂದ ಅವೆ ಮೂಲು ಮಸ್ತ್ ಪೋಪುನತೆ. ಓ, ಬ್ಲುಟ್ ಆತಿ ಟ್ಯಾಬ್ಲೋ? ಓ, ಟ್ಯಾಬ್ಲು ಟ್ಯಾಬ್ಲುಡ್. ಟ್ಯಾಬ್ಲೋಡ್. ಓಕೆ, ಇತ ಈ ಟ್ಯಾಬ್ಲೋಡ್ ಬಂದ ಇಂಗ್ಲೆ ಒಂಜಿ ಖುಷಿ. ಟ್ಯಾಬ್ಲೋಡ್ ಇರು ಸುರೂತ ಡ್ಯಾನ್ಸ್ ಇಂಚಿನ ಮಂತಿ? ಶೇ, ಅವು ಇಂಜ ಗೊತ್ತನೆ ಅಸ್ಸಾಂ ಡ್ಯಾನ್ಸ್ ಸುರುಕು ಡ್ಯಾನ್ಸ್ಗೆ ಸೇರ್ನಾಗ ಯಾನ್ ಅಲ್ಪ ಗಾಗ್ರಾ ಚೋಲಿ ಬಾರ್ದೆ ಡ್ಯಾನ್ಸ್ ಮಾಡ್ದು ಅಂತೆ ಮೇರೆ. ಗಾಗ್ರಾ ಚೋಲಿ, ಅವು ಒಂಜಿ ಲಂಗ ಉದ್ದದ. ಗಾಗ್ರಾ ಚೋಲಿ ಪಾರ್ದ ಡ್ಯಾನ್ಸ್ ಮಾಡಿದ್ದೆ. ಸಾಧಾರಣ ಮಸ್ತ್ ಜನ ಇತ್ತೀರಿ, ಮಸ್ತ್ ಡ್ಯಾನ್ಸ್ ಡ್ಯಾನ್ಸ್ ಎಲ್ಲ ಖುಷಿ ಆದಂತೆ ವಿಶಿಲ್ ಪಾಡುದು, ಕಾಸು ಪೂರ ದಕ್ಕೊಂತೀರಿ. ಇಂಗ್ಲಾಲ್ ಒಬ್ರು ಕಾಸು ದಕ್ಕೊಂಡತೆ. ಅಂದ. ಅಂಚ ಕಾಸು ಪೂರ ದಕ್ಕೊಂತೀರಿ. ಆ ಕಾಸ್ ತಕ್ಕ ನಾವು ಪೆಜ್ಜುವೆರೆ. ಅವ್ಳು ಪಿಕ್ಚರ್ ಜನ ಒಪ್ಪೇರೆ, ಯಾಕಂದ್ರೆ ಜನ ಲೇ ಅಂಜು ವಿಜ್ಞಾನ ಪಾತಿರ್ನು ಗಡಿ ಗಡಿ ಪಾತ್ರ ನಾ ಪೋಪ. ಅಂಚೆ. ಅತಿ ಅಂಚೆ ಕಾಸು ಪೂರ ದಕ್ಕೊಂತೀರಿ. ಅಂಚೆ ಸಾಧಾರಣ ನೀರು ಅಡ್ಡ ಅಡ್ಡರೆ ಗಂಟೆ ಅನಗೊಂಡದೆ. ಪಗೆಲ್ಡೆ ರಾತ್ರಿ? ರಾತ್ರಿ ರಾತ್ರಿ. ಊ, ನೈಟ್. ನೈಟ್ ನೈಟ್ ಎಂಗ್ಲಾಲ್ ಒಬ್ರು ಬ್ಲುಟ್ ಅಂಚೆ ತಿರುಗು ಅಂಚ. ಅಂಚ ರಡ್ಡರೆ ಗಂಟೆ ಅನ್ನಾಗ ಕುಕ್ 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 ಒಂದು ಪದ್ಯ ಉಂಟು, ಗೊತ್ತು ನೀರಿಗೆ? ಆ, ಒಂದು ಆ, ಕುಕ್ ಕುಕ್ ಕುಕ್. ಆತ್ ಪಾ ಪದ್ಯ ಬಣ್ಣು ಜನಕ್ಕುಲು ಒಂಜೇ ದಮ್ಮು ಕಲ್ಕಿರ ಸ್ಟಾರ್ಟ್ ಬಂತೀರಿ. ಈ ತೀರ್ಥ ಬಿಡುದ್ರಿ. ಇಚ್ಚ ಪಂಚ. ಇತ್ತೆ, ಮಾತಿತ್ತು. ಮಾತಿತ್ತು. ಅಂಚೆ ಡ್ಯಾನ್ಸ್ ಶೋ ಕಾಪ್ನತಿ. ಅಂಚೆ ಎಂಗ್ಲ ಡ್ರೈವರ್ ದಾದಂತೆ, ಟ್ರಕ್ the driver ದಾದಂತೆ ಗೊತ್ತ, ಟ್ಯಾಬ್ಲುದ ಆಯ್ ತಿರ್ಗದಿತ್ತಿ. ಇನ್ನ ಡ್ಯಾನ್ಸ್ ತಿರುಗು. ಆ ತಿರ್ಗುತ್ತೀನಿ. ಆಯ್ ಮಾರಿ ಬತ್ತಿನ ಡ್ರೈವರ್ ದಾಯ್ ತಿರ್ಗುತ್ತು ಏನದ ಅನ್ನ. ಎಂಗ್ಲ ಟ್ರಕ್ ಬೋದು ಟ್ಯಾಬ್ಲು ಬೋದು ತಿರ್ತು ತೋಡು. ಟ್ಯಾಬ್ಲು ತೋಡುಡ? ಟ್ಯಾಬ್ಲು ತೋಡು. ಬೊಕ್ಕ ದಾದನ್ ಗೊತ್ತುಂಡಿ, ಆತ್ ಕೊಡ್ತಾನಾಗ ಎನ್ನ ಗಾಗ್ರ ಚೋಲೆ ಬುಡ್ಲಿ, ಎನ್ನ ಮೇಯ್ತ ಚೋಲಿಲ ಬೋದಿತ್ತೀನಿ. ಟ್ಯಾಬ್ಲು ತಿರ್ತು ಬಿಡ್ದು ಚೋಲಿ ರಾಟದ ಈ ಪಂಜೋನ. ಆತ್ ಕೊಡ್ತಾನ ಅವಳ ವಿಷಯ ಗೊತ್ತುಂಡಿ. ಏನಿ? ಆತ್ ಕೊಡ್ತಾನ ಡ್ರೈವರ್ ಲಾಕದ್ ಪದ್ಯ ಪನ್ಪಿನಿ. ಹೂವಿ? ಚೋಲಿ ಕಾ ಪೀಚೆ ಕ್ಯಾ ಹೇ, ಚೋಲಿ ಕಾ ಪೀಚೆ. ಅಪ್ಪ ಬಂತಡಿ. ದಾದಂತ. ಚೋಲಿ ಕಾ ಪೀಚೆ ಮಾಸ, ಚೋಲಿ ಪೀಚೆ ಮಾಸ. ಇರೇ ಕುಸಾಲಪ್ಪ. ಎನ್ನ ಚೋಲಿ ಪೋದುಂಡತೆ ದಾದದ ಗೊತ್ತುಂಡಿ, ನವಿಲ್ದ ಸ್ವೀಟ್ ಉಂಡತೆ, ನವಿಲ್ದ ಸ್ವೀಟ್ ಎಂಜಾನ್ ಬೇಕು ನಿಕುಲು. ನಾವಿಲ್ಲ ಸುಯ. ಆ, ನವಿಲ್ದ ಗರಿಟ್, ನವಿಲ್ದ ಗರಿಟ್ ಎಣ್ಣೆ ಪೂಜಿದ್ ಬಾರದೆರೆ ಮುಚ್ಚಿದೆ ಆಂಡ ಅಡ್ಡು ವಾರ ಜೈದಿ ಗೊತ್ತುಂಡೆ, ಎನ್ನ ಬಂಗ ಹೆಂಗ್ ಗೊತ್ತು. ಎಂಚಿನ ಆ ಪೊಂಜು ಸರ್ಪ ಸುತ್ತಾದಿತ್ತೀನಿ. ಎಂಚಿನಿ ಭಾರತ ಇರ ಸುತ್ತದ ಜೈದಿನ. ಜಾಗ ಬಂಗುಡಿನ ದಿಕ್ಕಿಲ್ ಬರ್ಲಕ. ಶ್ಶೇ. ಮಲ ಎಂಟೆ ವಿಷಯ. ಆ, ಪಲ್ಲೆ. ಇತ್ತ ಇರ್ ಕುಡ್ಲಗ ಎಂಚ ಬರ್ತಾರೆ, ಏರ್ನ ಮುಖಾಂತರ ಬರ್ತಾರೆ? ಅಣ್ಣ, ಭೂತ ಕುಮೆ ನೋಡುದು ಯಾರೋ ಪೋಡೇನು. ಬಡಿದಿತ್ತೀರಾ? ಬಡಿದಿಲ್ಲರತ್ತೆ. ಬೊಕ ಇದು ಕುಡುದೆ ಬಿಕ್ಕೆರೆ ಹೋಗ್ತೀನಿ, ಬ್ಯಾಗ್ ಬಿಕ್ಕೆರೆ ಹೋಗ್ತೀನಿ. ಆ, ಸರಿ, ಎಂಡ ಪಾತ್ರದಿಲ್ಲ ಅದು. ಈರ್ಪಲ್ ಈರ್ಪಲ್. ಸರ್, ಹಿಂಗೆ ಗೊತ್ತುಂಡೆ, ಅವು ಮೂಲು ಎಂಕ್ಲಿನ ಉಳ್ ತೊಕ್ಕುಡ್ದ ಮೇರೆ ಬಾಲನೆ ಬಾಲನೆ. ಅಂದು ಬಾಲನೆ. ಆ ಟ್ರಕ್ದಾರ್. ಅಂದು. ಆರ್ ಪಂಡೇರೆ ಮೂಲು ಸದಾರ ಉಂಡು, ಇರ್ ಬಾಲೆ ಎಂಕ್ಲ ಅವಳು ಡ್ಯಾನ್ಸ್ ಬರೋ ಅನ್ಪೇರುಂಡು ಅಂದು ಅಂದ ಅಂದ್ ಅವು ಸದಾರ ಮೂಲು ಮಸ್ತ್ ಜನ ಮಸ್ತ್. ನೀವು ಕೊಂಚ ಹೆಂಗೆ ಕೊಟ್ಟದ ನಾಳೆ ಬಾಗುಲ್ ಸಾಯ್ಪಾರಿ. ಸದಾರ. ಅವು ದಸರ. ಓ ಸಾರಿ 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 ಸಾರಿ. ದಸರ ಸಾಧಾರಣ. ಐಕ್ ಬೀಗ ಪಾಡ್ರುಂಡು ಬರ್ಪರ ಬಂದಿರ. ಬೀಗ ದಸರಾಗ ಬೀಗ? ಬೀಗು. ಅವೇ ರಾಪುಣ ರಾಪುಣ. ಏ, ಅವು ಈಗ ಕೆಲೆಂಜಿ ತುಳುಡು ಕೆಲೆಂಜಿ ಬರ್ತಾರೆ. ಆ, ಕೆಲೆಂಜಿ. ಆ, ಕೆಲೆಂಜಿ. ಆ, ಕೆಲೆಂಜಿ ಅನ್ಪೇರದೆ. ಇತ್ತ ಕೆಲೆಂಜಿ ಬಾರಿ ಅಸ್ಸಾಂ ತಿಂಡೆ. ಓ ವಿಸ್ಮಯ, ಏತ್ ಮಲ್ಲ ಒಂಜಿ ಎನ್ನುತ್ತಲೆ. ಎನ್ನೆದ್ರು ವಿಸ್ಮಯ, ಕುಡ್ತ ಬಿತ್ತಡು ತರುವ. ಅಂದಪ್ಪ, ಈ ರೀತಿ ಮೆರ್ಲೊಟ್ಟಿಗೆ ಇಂಚ ಬಿತ್ತು ಪಾಡ್ನ ಕೆಲೆಂಜಿ ಬದು ಉಮಿಲ. ಇಂದಿ ವಿಷಯ ಗೊತ್ತು ನೈಟ್ ಇಂದಿ ಎನ್ನ ಅವು ಕೆಲೆ ಕೆಲೆಂಜಿ ಅದೇ. ಅಂದ್ ಕೆಲೆಂಜಿ. ಆ ಕೆಲೆಂಜಿ ಇರುತ್ತೆ, ಮಸ್ತ್ ಖುಷಿ ಆಗ್ತದೆ. ಅಕ್ಲ ರೆಕ್ಕೆ ಪೂರ ಹಾಕ್ಲನಿ, ಆ ಪೂರ ಅಡ್ಡೆ ಜನ. ರೆಕ್ಕೆ ಪೂರ ಹಾಕ್ಲ. ಎನ್ನ ಮೋನೆ ಇಡ್ದು ಮೋನೆ ಮಾತ್ರ ಎನ್ನ. ಮಗು ಜೂವ? ಜುವ ರೆಕ್ಕೆ ಜುವ. ಜುವ ಪಿರ ಉಂಟು. ಪಿರತ್ತೆ ಅವ್ರ ರೆಕ್ಕೆ ಇಂಚ ಬಿಟ್ಟು ಹೋಗ್ತಾರೆ ಅದೇ. ಅದೇ ಮೋನೆಯನ್ನ ಮೋನೆಗೆ ಇಂಚಿನ ಐಸಿರ ಮೋನೆಯನ್ನ. ಪಾಂತೆ ಪಾಂತೆ ಪಾಂತೆ. ಪಲ್ಲೆ ಪಲ್ಲೆ. ದಾಲ ಪಂಡೇರ. ಇಂಚ ಪಾಂತೆ. ಪಾಂತೆ. ಪಾಂತೆ ಕೆಲೆಂಜಿದ ಒಂತೆ ಮಲ್ಲಪ್ಪುನು ಐಕ್ ಪಾಂತೆ ಪನ್ಪೆ. Okay, thank you. ಬಜಿ ಪೂಂತೆ. ಓಕೆ, ಅತಿ ಅಂಚೆ ಮೋನೆ ಮೋನೆ ಐಸಿರತ್ತನಿ ಮಾತಾ ಜನಗುಲ್ ಬರ್ಪಿ ಬರ್ಪಿ ಅನ್ನ ಖಾಲಿ ಮೋನೆ ಟುಪಿನಿ ಮೋನೆ ಇಂಚದು ಅಂತೀರಿ. ಏನ ದಾಲ ಇಜ್ಜೋಡು ಜೂಡು? ಏ, ಇತ್ತನಿ ರೆಕ್ಕೆ ಪೂರ ಇತ್ತನಿ. ರೆಕ್ಕೆ ಇತ್ತು. ಆತ ಶೋಕ ಮೋನೆ ಅಂಚ ಲಾಲ್ ಬಾಗದ ಲೇಡಿಲ್ ಮುಟ್ಟಂಡತಿ. ವಾ ಜನ ರಷ್ಯ ಇರ್ನ ಕೆಲಿಂಜತಿ. ಅಂದ್ ಕೆಲಿಂಜಿ. ಕೆಲಿಂಜಿ ರಾವಂತರು ರಾವಣಿತ್ತರು ఒక ಲಾಲ್ ಬಾಗ್ ದಕ್ಕೊಂಡತಿ. ಆ ಕೆಲೆಂಜಿ ರಾವಂದಿತ್ತು ತುಳಗನೆ ಪನ್ಪುನು ಬಾರ್ ರಾತಿನ. ದಾಲ ಪಂಡರ ಮೇರೆ. ಅದದು ರಾವೊಂದು ಇತ್ತಾರತೆ. ಓಕೆ. ಬೊಕನದೆ ಲಾಲ್ ಬಾಗ್ ಕೆಲಿಂಜಿ ತೋಜಿ. ತುಂಬಿಯರು. ಕೆಲೆಂಜಿ ರಾಂಡ್ ಏರ ರಾಪತ್ತಿರ ಕೆಲೆಂಜಿ. ಬೇ, ಅಂಚತ್ತಿ. ಈ ಕೆಲೆಂಜಿ ಗೊತ್ತೇ. ಶ್ಯೆ, ನಿಕ್ಕು ದಾದ ಪಾತಿರ್ವರವ ಅಂಚತ್ತು ಅಂಚ ಲಾಲ್ ಬಾಗ್ ಕೆಲಿಂಜಿಜ್ಜಿ. ಓಡಿ ಹೋಗ್ತೀನಿ ಕೆಲಿಂಜಿ. ಮಾತಿರ್ಲ ಕೆಲಿಂಜಿಜ್ಜಿ ಕೆಲಿಂಜಿಜ್ಜಿ ಇನ್ನಾಡಂತೆ ಓಡಿ ಬಿಟ್ಟ ವಿಷಯ ಗೊತ್ತುಂಡೆ, ಟಿವಿ ಇಡ್ಲ ಬ್ರೇಕಿಂಗ್ ನ್ಯೂಸ್. ಕೆಲಿಂಜಿದ? ಅಸ್ಸಾಮಿಂದ ಬಂದ ಕೆಲೆಂಜಿ ಮಂಗಳೂರಲ್ಲಿ ಕಾಣೆ ಆಗಿದೆ ಎಂದು. ಅಲ್ಲಿಂಜಿ ಇಜ್ಜಿತ್ತೆ ಬೊಕ ದಾದಂಡಿ ಕೆಳಗೆ ಉಳಿತು. ವಿಷಯ ಗೊತ್ತುಂಡಿ ರೇಗೆ. ಅದೇ. ಅವ ಇಂಜ ಗೊತ್ತುಂಡಿ, ಅವಳು ಮಿತ್ತ ಸರ್ವಿಸ್ ವೈರ್ ಇತ್ತಂడి. ಕೆಲೆಂಜಿ ರಾದ್ರ ಅದು ಸರ್ವಿಸ್ ವೈರ್ ತಿಕ್ಕಲ್ತೀನಿ. ಕೆಳಂಜಿತ್ತ ಸರ್ವಿಸ್ ಹೊಡ್ತಿಕೊಂಡಿನ. ಆ ಮಾರಿ ಬತ್ತಿನ ಅಕುಲು ತಿತ್ತೆ ನಾಡಿನಿ ಒರಿಯಲ್ಲ ಮಿತ್ತ ನಾಡ್ದಿನಿ ಇಜ್ಜಪ್ಪ. ಆನೆ ನಿಲ್ಕುದನ ಮೀನಿ ಬ್ರಹ್ಮಾಂಡ ತೂತು ಇಜ್ಜಪ್ಪ, ಆತ ಮಿತ್ತ ತೂತು ಆನೆ ತಿಕ್ಕುದು ಬಂದು. ಅಂಗೆ ಎಂಕ್ ಏತ್ ಬಂಗಾದ್ರ ಗೊತ್ತುಂಡಿ. ಅತ್ತೆ, ಎತ್ತು ದಿನ ಎತ್ತಾರೆ ಮಿತ್ತಿ? ಒಂಜಿ ನಾಲ್ ದಿನ ಎತ್ತಿ. ನಾಲ್ ದಿನ ಕೆಳಂಜಿ ಎಂಚಿ ಎತ್ತಂಡಿ? ಎಂಚಿನ ಬಂಪರೀರು, ನಾಲ್ ದಿನ ಡೆಂಗ್ ನುಪ್ಪು ನೀರುಂಡ, ಕೆಲೆಂಜಿ ಬೋದು ಉಮ್ಮಿಲ ಆತನು. ಬಚ್ಚಿದೀನಿ. ಬಚ್ಚಿದಿಂಡಿ. ಓಕೆ ಅತ್ತೆ, ಬೊಕ ಇತ್ತೆ ಕೆಲೆಂಜಿದ ಮೋನೆ ಪೂರ ಅಂಚೆನೆ ಇತ್ತನ? ಎಂಚ? ಕೆಲೆಂಜಿನ ಮೋನೆ ಪೂರ ಅಂಚೆನೆ ಇತ್ತನ? ಆ ಈ ಕೆಲೆಂಜಿದ ಮೋನೆಡ್ ಮಸ್ತ್ ಕೆಲೆಂಜಿ ರಾವೊಂದು ಇತ್ತಿನಿ. ಓ, ಕೆಲೆಂಜಿ ನುಪ್ಪು ನೀರು ಇಜ್ಜಂದೆ. ನುಪ್ಪು ನೀರು ಇಜ್ಜಂದೆ. ಬೊಕ ಎಂಚ ತೀರ್ಥ ಬತ್ತಿನಿ? ಬೊಕ ಇಂಜ ಗೊತ್ತುಂಡೆ, ಒಂಜಿ ಮರ ಕಟ್ನೆ ಬತ್ತಿತ್ತಿ, ಆಯನ ಇಂಚ ಮಿತ್ತು ತೂದು ಬೊಕ ಆಯನ ಜಬ್ಡಾಯ್ನಿ. ಅಂಚ ಈ ಅತ್ತೆ. ಆ. ಬೇರೆ ಮಿನ್ ಜಬಡ ಹೋಜೇರು ಅಸ್ಸಾಂದ ಕೆಲೆಂಜಿ ನಿಕ್ಲ ಕುಡ್ಲಾಡಿ. ಅಂದಪ್ಪ. ಇನ್ನು ಓಲಾಂಡಲ್ ಮ್ಯೂಸಿಯಂ ಓಕೆ, ಬಾರಿ ಖುಷಿ. ಆ, thank you. ನಿಖಲ ವಿಷಯ ಇತ್ತ ಪ್ರೇಕ್ಷಕರಿಗೆ ವೀಕ್ಷಕರಿಗೆ ಮಾತ ಗೊತ್ತಾ, ನಿಖಲ್ ದಾದ ನಿಖಲ ಸಾಧನೆ ದಾದ. ಅನ್ನನ್. ನಿಖಲು ಎಂಚಿನ ಸಾಧನೆ ಮಂತದ್ದು ಈ ಸ್ಟೇಜ್ ಬೈದಾರ ಬಾರಿ. ಓಕೆ, ಇತ್ತ ನನದ ಕಾರ್ಯಕ್ರಮ ನಿಖಲು. ಎನ್ನ ಬುಡದಿನ ಲೆತ್ತೊಂದು ಬರೋಲಿ. ಯಾನ್ ಇಲ್ಲ, ಪಿಸ್ತೂಲ್ ಬಿಡ್ದು ಬೈದೆ. ಶಿಸ್ತುಲು ಎರಡು ಲೈಸೆನ್ಸ್ ಉಂಟಿ? ಲೈಸೆನ್ಸ್ ಓಡಿ ಗುಬ್ಬುನೆ ತೆಗ್ಬರು, ಲೈಸೆನ್ಸ್ ಕೊರ್ಪೇರಿ ಗವರ್ಮೆಂಟ್. ನಾನು ಇರ್ಕುಲ್ಲೆ ಇತ್ತ ನಿಖಲ ಕಡೆತ. ಕಡೆತ. ದಾದ ಬಂಡ 14 ದಿನ ನನ್ನ ನಿಖಲು ಓಲ್ ಪೋದು ಕುಲ್ಲೋಡು ಪ್ರೇತದ ಇಲ್ಲ. ಭೂತದ. ಆ, ಭೂತದ ಇಲ್ಲ ಕುಲ್ಲೋಡು. ಇಂದು ಮೇರೆ ಎಂಕ್ ಬೇತೆ ರೂಮ್ ಉಂಡೆ. ಓ. ಎಂಕ್ ಬೇತೆ ರೂಮ್ ಉಂಡೆ. ಇದೇನು ಲಾಡ್ಜ್ ಕಡಪುರ್ ಮತ್ತ ಅವೇ ಪ್ರೇತದ ಇಲ್ಲಡೆ ಕಡಪುರ್. ಐಕ್ಲೊಟ್ಟಿಗೆ ಪೋಡಿಗೆ ಆಪುಂಡು. ಅವೇ ಅಕ್ಕನ ಒಟ್ಟಿಗೆನೆ ಮಿಂಗಲ್ ಅದು ಖುಷಿ ಉಪ್ಪಡವು. ಆ. ಪ್ರೇತದ ಇಲ್ಲ ಉಪ್ಪು, ಅವಳು ರಾತ್ರಿ ಪ್ರೇತದ ಉಪದ್ರ ಭಯಂಕರ. ರಾತ್ರಿ ಮಾತ್ರ ಪಗೆಲು ಉಪದ್ರ ಇಜ್ಜ? ಪಗಲು ಉಮ್ಮಿಲ್ದ ಉಪ್ಪದು. ಅವು ಇಂಚ. ಉಮ್ಮಿಲು ರಾತ್ರಿ ಹೋಗಿಚ್ಚು. ಹೌದಾನೆ? ಅದೇ ಒಂದು ಪ್ರೇತ ಅತ್ತೆ ಪೋಡಿನ ಉಮ್ಮಿಲು ಮಕ್ಕ ಪ್ರೇತೋಡು ಉಮ್ಮಿಲಿಗೆ ಚುಚ್ಚರೆ ಅವಳು ನೆತ್ತಿರಿಚ್ಚತೆ. ಪಗಲೆರ್ಲಕ ಪಾತೆರ ಬಲ್ಲಿ ಪಗಲೆಲ್ಲ ಪ್ರೇತ ಉಂಡು, ರಾತ್ರಿ ಎಲ್ಲ ಪ್ರೇತ ಉಂಡು. ನೀರ್ಲ ನಿಕುಲು- ಈರ್ಲ ಬೆಚ್ಚಾಪರ್. ಬೆಚ್ಚ ಬೊಕ ನಿಕುಲು ಇತ್ತೆಂದ ಕ್ವಶನ್ ಕಿಂಡ ಬೆಚ್ಚ. ಅತ್ತೆ ಪುದಿಪ್ಪೆ ಬೆಚ್ಚಾಂಡ ಕೇಳ್ದ ಬೆಚ್ಚಾಪಿ. ಆಂಡ ಆಂಡ, ಪನ್ನಡ ಪನ್ನಡ, ಮುಗಿಪಡ ಮುಗಿಪಡ. ಅಣ್ಣರೇ ಅಣ್ಣರೇ, ನಿ ನಿಕ್ ಪ್ರೈಸ್ ಎಂಜ ಮಂಡಾರಿ ಇದು? ಪ್ರೈಸ್ 7 ರೂಪಾಯಿ, 7 ಬಚ್ಚಿರಲ್ಲ ಬೊಕ್ಕ ಒಂಜಿ ಬಜ್ಜೆ ಇಲ್ಲ, 7,000 ರೂಪಾಯಿ ಇಲ್ಲ. ಬೇತೆ ದಾಲೆಜ್ಜಿ? ಬೇತ ದಾಲೆ ಎಂಟ್ಲಿಗೆ ಬೇತ ಆ ಬೇತ ಕೆಲವು ಗಿಫ್ಟ್ ವಾಚರ್ಸ್ ಪೂರ. ಓ, ಗಿಫ್ಟ್ ವಾಚರ್ ಉಂಡು. ಇತ್ತೆ ಲಕ್ಷ್ಮಣ್ ಅಗರಬತ್ತಿ ಇರ್ದು ಒಂಜಿ ಪ್ಯಾಕೆಟ್ ಲಕ್ಷ್ಮಣ್ ಅಗರಬತ್ತಿ. ಆ, ಹಾ. ಐದು ఒక ಮಾಣಿಕ್ ಉಮಿಲ್ದ ಬತ್ತಿ, ಉಮಿಲ್ದ ನೆಟ್ ಇರ್ದು ಒಂಜಿ ಉಮಿಲ್ದ ಬತ್ತಿಲ್ಲ, ಒಂಜಿ ಉಮಿಲ್ದ ನೆಟ್ ಇಲ್ಲ. Okay. ಆ, ಒಂದು ಅಕಲ್ ಕೊರಿಯರ್ ನಾಡು ಕೊಡ್ಜನ ತಲಾಂತರ ಅಂಶ ಒಯ್ದುಕೊಂಡ್ರೆ ನಮ್ಮ ಕಾಮ ಇತ್ತ 7 ದಿನ ನಿಕುಲು ಅವ್ಳು ಕುಲ್ಲೆರ ಹೋಗ್ಬರತ್ತೆ. ನಾನು 14 ದಿನ, 14 ದಿನ ಅವಳು ಕುಲ್ಲೆರ ಹೋಗ್ಬರತ್ತೆ. ನಿಕ್ಲ ಪ್ರಯಾಣ ಸ್ಟಾರ್ಟ್ ಆಪಿನಿ ಮುಲ್ಪಾರ್. ಮುಲ್ಪಾರ್ದಿ. ಮುಲ್ಪದ್ದೆ. ಮುಲ್ಪಾರ್ದ ನಿಕ್ಲೆಗ್ ನಾನೊಂದು 4 ಕಿಲೋಮೀಟರ್ ದಾಮದ ಮಾರ್ಗ, 5 ಬೊಕ್ಕ ಮಣ್ಣದ ಮಾರ್ಗ, 5 ಬೊಕ್ಕ ಜಲ್ಲಿದ ಮಾರ್ಗ, 5 ಬೊಕ್ಕ ಒಂಜಿ ಬೃಹತ್ ಬಲ್ಲೆ. ಶೇ ಬಲ್ಲೆಂಡ ನೀ ಹಿಂಗ್ ಬಲ್ಲೆ ಬಣ್ಣ ಮಸ್ತ್ ಇಷ್ಟಿ. ಚೆಲೆಂಜಾಣಿ ಸರ್ವೇಸ್ವ ಹಿಡಿತಿನತ್ತು ಬಲ್ಲೆಡೇ ತಿನ್ನು. ಅತ್ತೆ, ಎಂಗ್ಲ ಅಸ್ಸ ಉಂಡು ಮಸ್ತ್ ಬಲ್ಲೆ ಅಂಚ ಎಂಗ್ಲೆ ಬಲ್ಲೆ ಹಿಡಿದ. ಅವು ಅಸ್ಸಾಮು ನಮ್ಮ ಎಂಚಿನ ದೇಶದ ಒಂಜಿ ಮಿತ್ತದ ನೆಟ್ಟುಪ್ಪು ಅಪ್ಪ ಅಲ್ಪ ಬಲ್ಲೆ ಕಾಡು ಪೂರ ಇತ್ತಿನ ಸಹಜ. ಓಕೆ, ಅನಂಚ ಬನ್ನಿ. ಯಾರಂತೆ ಬಲ್ಲೆಡಿ ಕೆಲೆಂಜಿ ತಿಕ್ಕೋಲ್ ದಿನ ಒಂದು ಕತೆ ಕಾಟ. ಐಕ್ ಮಣ್ಣು ಪಾಡ್ಲಿ ಅಣ್ಣ, ಐಕ್ ಮಣ್ಣು ಪಾಡ್ಲಿ. ಓಕೆ, ಇಂದು ನಿಕುಲು ಬಲ್ಲೆಡ್ ನಿಕುಲು ವಿಶ್ರಾಂತಿ ದೆತ್ತೊಂಡು ಅವಳು ಅರ್ಧ ಗಂಟೆ ಟೈಮ್ ಉಂಟು. ಹಾ, ಹಾ, ವಿಶ್ರಾಂತಿ. 5 ಬೊಕ್ಕ ನಿಕಲ ಬ್ಯಾಗ್ ನಿಕಲ ಡ್ರೆಸ್ ಅವು ಒಂದು ಪೂರ ಪತ್ತೊಂದು ನಿಕುಲು 5 ಬೊಕ್ಕ ತಿಕ್ಕುನು ಬೃಹತ್ ಕಾಡು. ಆ ಕಾಡುದುಲೆ ಪೋಡು, ಕಾಡುದುಲೆ ಒಂಜಿ 17 ಕಿಲೋಮೀಟರ್ ಪೋಯ್ ಬೊಕ್ಕ. ಯಾನು ಯಾನು ಅಂತ ತುರತ್ತ ಮೀನು ಬಿತ್ತು ಕಾಣ ಇದು ಯಾನು. ಛೆ, ಇನ್ನ ಬಿಸ್ನೆಸ್ ಮೂಲ ಬಿಡ್ತಿರತ್ತಿ ಅವಳು ಈಗ ತುರತ ಬಿತ್ತು ಪಾಡ್ಯಾರತ್ತಿ ಏರ್ ಕೊಯ್ಯನ್ ಬರ್ರಿ ನಮ್ಮೆ ಬರ್ಪೇನೆ ಕೊಯ್ಯ ಅಂದೆ ನಾನು ಅವಳು ತುರತ ಬಿತ್ತು ಪಾಡ್ದು ಪಾನ್ ಪೂಜೆ ಬೊಕ್ಕ ಪೋರ್ಸುಡು ಬಾತು ಓತು ಇತ್ತೆ. ಇತ್ತ ಈರ್ಲ 14 ದಿನ ಕುಲ್ಲೆ ತೊಟ್ಟಿ ಕುಲ್ಲೆರ ಪೋದಿಲ್ಲ, ಇದಕ್ಕೆ ಒಂಚೂರ್ಲ ಅದಲ್ಲ ಪೋಡಿಗೆ ಬಂದ್ಬಿಡದಲ್ಲ. ಬೋಡಿಗೆ 14 ದಿನ. ಅಂದು. ರಡ್ಡು ವರ್ಷ ಜೈಲು ಗುಲ್ದ ಬೈದೆಗೆ ಅವಲೇ ಬೋಡಿಗೆ ಅತ್ತಿಗೆ ಮೂಲೆಂಜಿನ ಬೋಡಿಗೆ. ಅಟ್ಟು ವರ್ಷ ಜೈಲು ಕುಲ್ಲದು ಬೈತ ಅದೇ ಜೋಡಿ ತಿನ್ನಕಲ ಅಕ್ಲೊಟ್ಟಿಗೆ ನೀರೇ ಪೋಡಿಗೆ ಆತದೆ, ಸೈ ದಿನಕಲೊಟ್ಟಿಗೆ ಪೋಡಿಗೆ. ಒಕ್ಕ. ಅದೇ. ಹಾ. ಓಕೆ ಓಕೆ, ಎಡ್ಡೆ ವಿಷಯ. ಸರಿ ನೇ ಮೇಡಮ್, ಇದಕ್ಕೆಲ್ಲ ಪೋಡಿಗೆ ಅಪ್ಪಣೆ. ಎಬೆ ಎಂಕ್ ಪೋಡಿಗೆ ಯಾನ್ ಏತು ಕುಲ್ಲಗುಲೊಟ್ಟಿಗೆ ನಾಲ್ತದೆ ಜೈದೆ ಪೂರ ಆತನ ಅದು ಡ್ಯಾನ್ಸ್ ಆದ ಎಂಕ್ ರೆಸ್ಟ್ ಮಾತೀನಿ. ಅಂಚ ಟ್ಯಾಬ್ಲೋಡ್ ಬಂದ. ಟ್ಯಾಬ್ಲೋ ಟ್ಯಾಬ್ಲೋಡ್. ಅದೇ ಅವು ನಮ್ಮ ಕುಡ್ಲಾಗ ಬಣ್ಣ ಬೇತೆ. ಅಂದೆ. Sorry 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 sorry. No problem. Okay, ನಿಕುಲು 14 ದಿನ 14 ಜನ ತೊಟ್ಟಿಗೆ ಜೀವನ ಮನ್ಪೋಡು ನಿಕುಲು. 14 ಜನ ಅವ್ರು ತೇರ್ ಪಂಡಾರ 16 ಜನ ಒಪ್ಪುಣಿ ಪಂಡಾರೀರು. ಅಂದು. ಎಂಕುಲು 3 ಜನ 15 ಜನ ಅಂಡ್ ಬೊಕ್ಕೊಂಜಿ 14 ಜನಕ್ಕೆ ನಾನೊಂದು ಜನ ಏರು. ಅವು ಯಾನೆ? ಅಪಗಂಡ ಈರು. ಚಪ್ಪೆ ಕುಲ್ದು ಸಾಕಂಡ ಪನ್ಲೆ. ಮಾತ ಸೇರ್ದು ತೆಲಿಪುಗಯೇ. ಇಲ್ಲು ಇಲ್ಲಗ್ ಬರ್ಪತ್ತುಲೇ ಒಟ್ಟು ತೆಲ್ತು ನಲಿಪುಗಯೇ. ಪರಜೋಕು ಬೋರಾಂಡ ಹೊಸ ತೆಲಿಕೆ ನನ್ನ ಬೋಡ ತೆಲಿಕೆದ ಬರ್ಸಾನೆಯೇ. ಮಕ್ಕರೇ ಮಕ್ಕರೇ. ಎಂಚಿನ ಕಾಮಿಡಿ ಮಾರ್ರೆ. ಮಕ್ಕರೇ ಮಕ್ಕರೇ. ಮಕ್ಕರೇ ಮಕ್ಕರೇ. ಮಕ್ಕರೇ ಮಕ್ಕರೇ.